ತುಳುನಾಡದ ಸರ್ವಧರ್ಮದ ಕಲಾಭಿಮಾನಿ ಬಂಧುಳಿಗೆ ನಿಖಿಲ್ನ ಮೋಕೆದ ಯಕ್ಷಬೊಳ್ಳಿ ಕಡಬ ದಿನೇಶ್ ರಾಯ್ ಮಲ್ಪನ ಉಡಲ್ ದಿಂಜಿನ ಸುಲ್ಮೆನು ತುಳುವೆರೆಗಾದು ತುಳುವೆರೆ ಉಂಡು ಮಲ್ತಿನಚ್ಚಿದನ ಪತ್ರಿಕೆ ತುಳು ಪತ್ರಿಕೆ ಟೈಮ್ಸ್ ಆಫ್ ಕುಡ್ಲ 11 ವರ್ಷ ಕಡತದು 16ನೇ ವರ್ಷಗೂ ಪಜ್ಜದಿ ಒಂದುಂಡು ಈ ಪೊರ್ತುಡು ಯಾನ್ ಎನ್ನ ಹೊಡಿಡ್ದು ಸಮಸ್ತೆರ್ನ ತುಳುವೆರ್ನ ಪರವಾದ ಯಕ್ಷಗಾನ ಕಲಾವಿದರ್ನ ಪರವಾದ ಟೈಮ್ಸ್ ಆಫ್ ಕುಡ್ಲ ತುಳು ಪತ್ರಿಕೆದ ಮಾತಾ ಪದುಕೇರ್ ನಕಲೆಗೆ ಆ ಕೂಟದ ಕಲೆಗೆ ಎಡ್ಡೆಪ್ಪನ ಬಯಕೊಂದುಲೆ ಅಂಚನೆ ನಮ್ಮ ತುಳು ಬಂಧುಲೆಡ ಒಂದು ವಿಶೇಷ ವಿನಂತಿನ ಮಲ್ತೊಂದುಲೆ ತುಳು ಪತ್ರಿಕೆ ನಂಕ್ ಬೋಡಾದ ಒಂಜಿ ಉಂಡು ಮಲ್ತಿನಚ್ಚಿನ ಪತ್ರಿಕೆ ತುಳು ಭಾಷೆ ತುಳುನಾಡು ತುಳು ಸಂಸ್ಕಾರ ತುಳು ಆಚಾರ ವಿಚಾರ ನಮ್ಮ ತುಳುವೆರ್ನ ವಿಚಾರೊಳೆನು ತುಳುನಾಡು ಒರ್ಮೆ ಪಟ್ಟುಣಿದ ಒಟ್ಟುಗು ಒಂಜಿ ತುಳು ಭಾಷೆನು ಒರಿಪೋಡು ಪನ್ಪುನ ನಿಲೆಟ್ಟು ಈ ಪತ್ರಿಕೆ ಉಂಡಾತನು ಅಂಚಾದು ಅವೇನು ಒರಿಪೋಡೈನ ನಮ್ಮ ಜವಾಬ್ದಾರಿ ಅಂಚಾದು ತುಳು ಬಂಧುಳು ಏರು ಮಾತ ಟೈಮ್ಸ್ ಆಫ್ ಕುಡ್ಲದ ಚಂದಾದಾರರ ಆತಜರು ಅಂಚಿನಗಳು ಚಂದಾದಾರರಾಲೆ ನಿಖಲ ಬಂಧು ಮಿತ್ರರಿಗೆ ಈ ವಿಚಾರವನ್ನು ತೆರಿಪಾಲೆ ಆ ಮೂಲಕ ನಮ್ಮ ತುಳು ಪತ್ರಿಕೆನು ನಮ್ಮ ತುಳುವೆರು ಒರಿಪುನ ಪ್ರಯತ್ನ ಮಲ್ಪಗ ಅಂದು ತನ್ನ ಕೂಡ ವಿನಂತಿ ಮಲ್ತೊಂದು ಕುಡವರ ನಾನವರ ಸಮಸ್ತ ಯಕ್ಷಗಾನ ಕಲಾವಿದರನ ಪರವಾದ ಟೈಮ್ಸ್ ಆಫ್ ಕುಡ್ಲ ತುಳು ಪತ್ರಿಕೆ 16ನೇ ವರ್ಷ ಪದ್ಯದೀಪನಂಚಿದನ ಈ ಸಂದರ್ಭಡು ಎಡ್ಡೆಪ್ಪುನು ಬಯಕೊಂದುಲೆ ಮಾತೆರೆಗಳ ತುಳುವಪ್ಪೆ ಎಡ್ಡೆ ಮಲ್ಪಡೆದು ಪ್ರಾರ್ಥನೆ ಮಲ್ತನ್ವೆ ನಮಸ್ಕಾರ ಸೊಲ್ಮೆಲು ಜೈ ತುಳುನಾಡ್ ನಮ್ಮ ತುಳುನಾಡ್